Hi lovers family guys, good morning ಮಾತಾಡಿಗ್ಲ. ಇಂಥ blog ದಾದ ಪಂಡ ನಮ್ಮ ಇತ್ತೆ ಪಿನ್ಯಾಟ್ ನಡೆಗೆ ಪೋಂದಿಲ್ಲ. ಸೊ ಒಂಜಿ ಗೆಟ್ ಟುಗೆದರ್ ಒಂಜಿ ಮಾತಿರ್ಲ ಒಟ್ಟ ಒಂದಿಲ್ಲ ಅಂಚಾದ ಇತ್ತೊಂಜಿ ಬಯ್ಯದ ಪೊರ್ತುಗೆ ನಾನು ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತೀನಿ. ಸಾನ್ವಿಲ ಆಲ್ರೆಡಿ ಪಿದಾರ್ದಿರ್ತುಲೇ ಅರು ಬರ್ಸದ ನೀರಡು ಗೊಬ್ಬೊಂದಿಲ್ಲೇರು. ಸೊ ನಾನಂತೆ ತೂಕ ರಾಜರ್ಲಿತ್ತು ಜಸ್ಟ್ ಬತ್ತಿನ ಹತ್ರ ಪಿದಾಡಿದು ಬೊಕ್ಕ ಪೋಪುನು ಮೋಡೆಲ್ಲ ಪಾಡ್ದಂಡು ಎಂಚ ಪೊಪ್ಪಿ ನಿನ್ ಗೊತ್ತುಜ್ಜಿ ಅದೇ ಸಾನ್ವಿ ಸಾನ್ವಿ ಪೊಯ್ ದೂರ ಪೊಪ್ಪಿ ನೀರು ಶೀ ಶೀ ಶೋಕದ ಅಂಗಿ ಪಾಡ್ದ ಅದಂತು ನೀರು ಚಿಚ್ಚಿ ತುಲೆ ನೀರು ಹಿಡ್ಕೊಪ್ಪನು ಟಪ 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 ಅಂತ. ಸಾನ್ವಿ ಹಾಯ್ ಮಲ್ಪ್ಲೆ, ಹಾಯ್ ಹಾಯ್ ಮಲ್. ನೀ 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 ಗೈಸ್ ಮರಿಯಲ್ಲದ ಗುಜ್ಜೆ, ಸಾರಿ ಬೆಲಕಾಯಿ ಗುಜ್ಜತ್ತು ಬೆಲಕಾಯಿ ತುಲೆ. ಸಣ್ಣ ಬಾಬಾ ದೂರ ಬಿದ್ದಾಡ್ ನೀರು, ಸಣ್ಣ ಬಾಬಾ ದೂರ ಬಿದ್ದಾಡ್ನಿ ಅಲೇ ಪಪ್ಪ ಬರ್ಸಲ್ಲ ಬರೊಂದುಂಡು ತುಲೆ ರಾಜರ್ಲ ಬತ್ತೀರು ಬತ್ತೆ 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 ಬತ್ತೆ. ಏ ಹಾ ಪೊಯ್ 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 ಬಂದಿಲ್ಲಂಗೆ. ಯಪ್ಪ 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 ಯಪ್ಪ. ಮಾತಿರಗ್ಲ ಪಿನ್ಯಾಟ್ರಿ ಇಲ್ಲ ಸ್ವಾಗತ ತುಲೆ. ಮಸ್ತ್ ದಿನೋರ್ದು ಬಕ್ಕ ಪಿನ್ಯಾಟ್ನಾಗ ಇಲ್ಲ ಬರೋದಿಲ್ಲ ತುಲೆ. ಹೆಂಗಲ್ಲ ಸಾನ್ ಬಾಬಾ ಆಲ್ರೆಡಿ ಚಿಕ್ಕಿನ ಒಟ್ಟು ಗೊಬ್ಬೊಂದಿಲ್ಲ. ಸಾನ್ವಿ ಹಾಯ್ ಮಲ್ಪ್ಲೆ, ಹಾಯ್ ಏ ಅನಿಶಾ ಚಿಕ್ಕಿ ಹಾಯ್ ಮಲ್ಪ್ಲೆ ಹಾಯ್. ಸೊ ತೂಕ ಪಿನ್ನಿ ಚಿಕ್ಕಿಲ ಚಿಕ್ಕಪ್ಪಲ್ಲ ದಾದಂತಂದಿಲ್ಲ ತೂಕ ಬಲಿ ತುಲೆ. ಹೆಂಗಲ್ಲ ಪಿನ್ನಿ ಚಿಕ್ಕ ಫುಲ್ ಬಿಸಿ ಇಲ್ಲೇರು ಮಾರ್ರೆ, ಫುಲ್ ಬಿಸಿ ಇಲ್ಲೇರು ಕೋರಿ ಲುಂಬುನ ಇತ್ತು ಅಂದ್ ಅಕ್ಲಿ ಪೂರ welcome ಪಂಡೆ ನೀರ್ ಪನ್ ಪೂಜಾರಿ ಅಂದ್ ಕೊಕ್ಕ ಕೊಕ್ಕ ರೆಡಿ ಆತಂಡ್ರಿ. ಚಿಕ್ಕುಸ್ ಇಲ್ಲ ಇರ್ತಲ್ಲ ಮುಲ್ ಚಿಕ್ಕುಸ್ ಹೆಂಗಲ್ಲ ಚಿಕ್ಕುಸ್ ಹಾಯ್ ಮುಲ್ಪ್ಲಿ ಚಿಕ್ಕುಸ್. ಹಾ ಹೌದಾ ತನ್ನ ಪ್ರಿಪರೇಷನ್ ಆವೊಂದುಂಡತೆ ಅಂಚ ಅಂಚ ಇತ್ತ ಫುಲ್ ಬಿಸಿ ಇಲ್ಲೇರು. ಸರ್ಬತ್ ಕೊರ್ಲೆ ನಮ್ಮ ನಮ್ಮ ಒಂಜಿ ಬಿಂದೆರೆ ಅವಳ ಕ್ಯಾನ್ಸಲ್ ಆಪಿನ ಕೂಡ ಬೆಚ್ಚೋಡು ಎಂಚ. ಸೊ ಸೋಂಟಿಲ ಪ್ರಜ್ಞೆಲ ನನ ಬರೋಡು ನನ ಬರು ಅಂದ್ ನನ ಬರೋಡು ಆಕಳು ಆಕಳು ಬತ್ತು ಬಕ್ಕ ಬೊಕ್ಕಲ ಎಂಜಾಯ್ ಆಪುಂಡು. ನಿಕ್ಲೆಗಂತೂ ಇಷ್ಟ ಗೊತ್ತುಂಡು ಎಂಗ್ಲೆಗೆ ಸೂಂಟಿ ಎಲ್ಲ ಪಿನ್ಯಾಂಟಿಲ ಇತ್ತಂದ ಗಮ್ಮತ್ ಮನ್ಬೇಕು ರಬ್ರಪ್ಪ ಪ್ರಮೋಸ ಅಂದ್ ಪ್ರಮೋದ್ ಗಂಜಿನ ಸಮೋಸ ತಿನ್ಲೆ ಎಂಜಾಯ್ ಮಲ್ಪ್ಲೆ. ಹಾ ಚಿಕ್ಕಪ್ಪ ಏನು ದಾದ ಪೂರ ಸ್ಪೆಷಲ್ ಮಲ್ತಂದಿಲ್ಲ ನಿಗಳು ಸುಕ್ಕ ಬೊಕ್ಕ ಕೋರಸ ಐಕು ರೊಟ್ಟಿ ಬೊಕ್ಕ ಅಂಚನೆ ಬಟಾಟದ ಕೆತ್ತಿದ ಗಸಿ ಅವರಿಗೆ ವೆಜಿಟೇರಿಯನ್ ಅಂದ್ ತೆತ್ತಿ ವೆಜಿಟೇರಿಯನ್ ಅಂದೆ ಚಿಕ್ಕಪ್ಪ. ಹಾ ಹಾ ಪಿನ್ನಿ ದೊಡ್ಡ ನಡಿ ಬೈತೀನಿ ಬನ್ನಿ ಪೇಣೆ ಮಿನ್ನಿ ಮಿನ್ನಿ ಪಿನ್ನಿಗೆ ಮಿನ್ನಿ. ಸೊ ಸರಿ ಗೈಸ್ ವರ ಪೂರ ಬೇಲೆ ಪೂರ ಫಿನಿಶ್ ಆಡ್ ನನ್ನೆಲ್ಲ ರಡ್ಡು ದಿನ ಮೂಲೆ ಉಳ್ಳೆ ಯಾನ್ ತೂಕ ಏ ತಾಪ್ನಾತ್ ವಿಡಿಯೋಸ್ ಮನ್ಪುಗ ಎಂಜಾಯ್ ಮನ್ಪುಗ ಅಂದ್ ಬೀರು ಎಗಳು ಬಂದಾಗ ಜಸ್ಟ್ ಮೀದ್ ಬರ್ಪಿನ ಹತ್ರ ಅನಿಚಿಕ್ಕಿತಿ ಕತ್ತಿ ನಿಗಳು ಬುಡದಿಗೆ ಸಾಕಾಗ್ತಾನೆ. ಸರಿ ನಮ್ಮ ರಬ್ಬರ ಬೇಲೆ ಅನ್ಪುಗತೆ ಜೈ. ಆಲ್ಮೋಸ್ಟ್ ಮಾತೆಲ್ಲ ಬೇಲೆ and guys chicken masala ಒಂದೊಂದು ತುಲೆ ಅವಳು ಪಿನ್ನೆಂಟಿ ಪ್ರಾಸೆಸ್ ಡುಲ್ಲೇರ್ ಚಿಕನ್ ಮಸಾಲ ಮಗ ಚಿಕ್ಕಪ್ಪ ತುಲೆ ಅವಳು ಚಿಕ್ಕಪ್ಪ ಎಲ್ಲೆಗ್ ಕಾಂಡೆಗ್ ಉರ್ದು ದೋಸೆಗ್ ಹಾ ಕೋರ್ ರೊಟ್ಟಿ ಒಂದು ಎಲ್ಲ ಇಡ್ಲಿಗ್ಗೆ ಫುಲ್ ಕಡೇರ ಕಡೇರ ರೆಡಿ ಆತೇರ ಅಂಚ ಬೊಕ ಅಂದ್ ಅಂದ್ ಹೌದಾದ ಗೈಸ್ ತುಲೆ ಪಿನ್ನೆಂಟಿ ಅವು ತೋಪುನ್ ಪೂರ ಬೆಚ್ಚ ಅಂತೀರು ಅವು ಬೆಚ್ಚ ಮಂತದ ಆ ಬೆಚ್ಚ ಮಂತೀರ ಅವು ಬೆಚ್ಚ ಮಂತ್ ಬಂದ ಪಾಡೋಡ್ಗೆ ಅದಕ್ಕೊಂತ ಲಾಯ್ಕ ಬಂಡೀರು ಈಗ ಮತ್ತೆ ಗೊತ್ತಿ ಅಂದೆ ದಾಯಗನ್ ಗೊತ್ತಿದ್ದ ಹೌದು ದಾಯಗನ್ ಗೊತ್ತಿಜ್ಜಿಗೆ ಚಂಡಿಗೆ ಪಾಡ್ರೆ ಬಲ್ಲಿ ಬಂದ್ಪೇರಿಗೆ ಹಾ ಅಂಚ ಅವಳು ಸರಿ ಮಲ್ಪಲೆ ಅದೇ ದಾದಾ ಉಪ್ಪು ಅಲ್ಲ ರೀಸನ್ ಉಪ್ಪು ಗೊತ್ತಿತ್ತಂಡ ಗೈಸ್ ಕಮೆಂಟ್ it ಪಾಡ್ಲಿ ಸಲ ಇತ್ತಂಡ ತುಲೆ ಹೆಂಗಲ್ಲ ತುಲೆ ಪಿನ್ನಿ ಚಿಕ್ಕಿನ ಸಾರು ಅಂತೂ ಸೂಪರ್ ಸಾರು ಮಾತ್ರ ಅರ್ಮ ಪಂಡ್ರೆಜ್ಜಿ last time plan ಬಂದಿತ್ತೆ. ಸೊ ತೂಕ ನನ್ನನ್ಸ ನನ್ನನ್ಸತ್ತೆ ಫ್ರೀ ಅನ್ನೋ ಕಾರಣ ಇಟ್ಟೆ ಫುಲ್ ಬಿಸಿ ಇರ್ಲಿ ಜಿಂದ Are ಪೂರ ಎಂಕಲ್ ಬನ್ನ ಪೂರ ಕಡೆದು ಪೂರ ಆತಂಡ ಆರ್ನ ಆತೆ ಇದನ್ನ ರೆಸಿಪಿ ಶೇರ್ ಮಂದೆ ಬೇಲೆ ಬಸ್ ಬನ್ನಾಗ ಲೇಟ್ ಆ ನಿಕುಲ್ ಕೇನು ಅಂತಾರೆ ಗೈಸ್ ಪಿನ್ನಿ ಪಿನ್ನಿ ಚಿಕ್ಕಿ ಓ ದೂರ ಬೇಲೆ ಬೋಪಿನಿಂದ ಆರ್ ಮೂಲೆ ನಮ್ಮ ಸುರತ್ ಕಲ್ N I T ಕೆಂಡತೆ ಅವಳು engineer supervisor supervisor ಎಂಚಿನ ಆತೆ ಆಯ್ಕೋ ಏರ್ನ ಬೇಲೆ ಡಿರಗೊಂಜಿ ಐದು ಎರಡು ಮೂರು ಜನಕ್ಕೆ ಏನ್ದೇರು ಓಲಿತ್ತಿರಲ್ಲ ಬಂದ್ಪೇರಿ ಫ್ಯಾನ್ಸ್ ನಕ್ಕ ಬಂದು ಇರ್ನ ಪಿನ್ನಿ ಚಿಕ್ಕಿ ಅವಲಿತ್ತೆರಿಯೇ ಮೂಲಿತ್ತೆರಿಯೇ ಅಂಚ ತೂತಿಲ ಕಾಪುಣ ಅಂದ. ಗೆಸ್ತುಲೆ ಸೊಂಟಿ ಬೈದಿರ್ತುಲೆ ಎಂಗಲ್ಲ ಸೊಂಟಿ ಆರು ಮೂಲು ಲೆಕ್ಕ ಪಾಡೊಂದುಲ್ಲೇರು ಅದೇ ಅನಿಜಿಕ್ಕಿ ತುಲೆಂಗಲ್ಲ ದೊಡ್ಡ ಇರ್ತುಲೆ ದೊಡ್ಡ ಆಮನ್ ಪೇರ್ ಆರ್ನ ಬರೀ ಶಾನ್ ಬಾಬಲ ಆಮ್ತಿನ್ ಪೇರ್ ಸೊಂಟಿ ರೆಡ್ ಬಾತೀರಾ ಪಲ್ಲೆ ಮೊರಂದ ಬ್ಲಾಗ್ ಬಾರ್ ರೈಸ್ ದರಿಯ ಸೊಂಟಿರು ತುಲೆ ತುಲೆ ಅಂದ್ ಸೆಲ್ಫ್ ಸರ್ವಿಸ್ ಯಾಲ ಜಾಯ್ನ್ ಆಪೆ ಓಕೆ ನೇರ್ದಾದ ಯೂನಿಫಾರ್ಮ್ ಪಾಡ್ಲಿತ್ತೆ ರಾತ್ರಿ ಸ್ಕೂಲ್ ಹೋಗಿನಿ ಅಂಚ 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 ಎಂಕಲ ಯೂಟ್ಯೂಬರ್ ಇನಿ ಬಳಸಿಂದುಲ್ಲರು ಬಾರಿ ಬಿಡುವುದ ವೇಳಿಡು ಇಂಚಿನ ದಾದ ರೊಟ್ಟಿಯಾ ರೊಟ್ಟಿಗೆ ರೊಟ್ಟಿ ಕೋರ್ ರೊಟ್ಟಿ ಕೋರಿಟಿಯನ್ನು ಬಳಸಿದರೆ ನಾವು ಮತ್ತೆ ಕೋರಿ ಸುಕ್ಕ ಕೋರಿ ಪೆಪ್ಪರ್ ಮತ್ತೆ ನೀವು ಪೇಪರ್ ಆಗಿ ಒಂದು ಎಂಕಲ ಇಲ್ಲದ ಓನರ್ ಎಂಕಲದ ಒಂದು ಲೆಕ್ಕದ ಒಂದು ಎಂಕಲ ಪಾರ್ಟಿ ಕೊರೊಂದುಂಡು ಏರಲ್ಲ ಇದಾರೆ ತುಲೆ ಇಲ್ಲದ ಬಾರಿ ಬಾರಿ ತೆಲಿಕೆ ತುಲೆ ಬಾರಿ ಖುಷಿ ಯಾರಿಗೆ ಇನ್ನಿತ ದಿನದ್ದು ಬಾರಿ ಖುಷಿ ಬಾರಿ ಖುಷಿ ಎಲ್ಲಡು ಮಸ್ತ್ ಜನ ಉಳ್ಳೂರಪ್ಪ ಬಂದು ಅತ್ತೆ ಮಗನ ಟಾಕಿಂಗ್ ಅವನುಂಡು ಗುಬ್ಬಿದ ಗುಬ್ಬಿ ತಿಪ್ಪಿ ಇಲ್ಲೇರು ಗೈಸ್ ಒಣಸ್ ಮಾತಾಂಡ್ ಒಣಸ್ ಮಾತಾದ್ ಮಾತಾ ಕುಲ್ದೆ ರಾಜರು ವಾಕಿಂಗ್ ಅಂದ್ ರಾಜರು ವಾಕಿಂಗ್ ಲ ಪೋದ್ ಬರ್ತಾರ ಅಲ್ಲದೆ ನಿನ್ನ ಪಾಪ ಒಣಸ್ಲಾತಜಿ ಮೀದಲಾತಜಿ ಎಂಚಿನ ಬಿನೆ ಹಂಗಲ್ಲ ಚಿಕ್ಕಪ್ಪ ತುಲೆ ಹಾ ಏ ಚಿಕ್ಕಪ್ಪ ಬಕ್ಕ ಬಕ್ಕ ದಾಲೇಜ ತೆಲ್ಪುಂದಾನೆ ಹೌದಾ ತೆಲ್ಪುನು ಇಂಚೆನೆ ಜೈ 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 ಸಾನ್ವಿ ಒಳ್ಳೆ ಇರ್ತುಕ ಸಾನ್ವಿ ಎಂಗಲ ಸಾನ್ ಬಾಬಾ ತುಲೆ ಸಾನ್ ಬಾಬಾ ಮೂಲ ಇರ್ತುಲೆ ಸಾನ್ ಬಾಬಾ ದಾದ ಅನ್ಪುನಿಯೇ ಸಾನ್ ಬಾಬಾ ದಾದ ಅನ್ಪುನಿಯೇ ಇರಗ್ಲ ಆಯ್ಕಂಡತಿ ಹೊತ್ತರಿದಿಯಾರೆ ಪಿನ್ನೆ ಮೀನ್ ತುಲೆ ಮೀನ್ ಆ ಬರಲ್ಲ ಮಾಮಡಕ್ಕೆ ಎನ್ನೆ ಮಾಮಡ ಇದಾನೆ ಮೂಲು ಡಾರ್ಲಿಂಗ್ ಹೌದಾ ಹೇಗೆ ಪೋತಿನು ಲೈ ಸರ್ವಿಸ್ಗಾ ಗಾಡಿ ಸರ್ವಿಸ್ ಪೋತುನ ಸೊಂಟಿನ ಮನೆ ಪೊಡ್ಚಿ ಗಾಡಿ ಸರ್ವಿಸ್ ತುಲೆಗಾಯಿ ಸೈನ್ಯ ಪಿದಾಡ್ನೆ ಬಂಜಿ ಗಟ್ಟಿ ಆತನು ಅಂಚದ ಪೂರ ವಾಕಿಂಗ್ ಮಲ್ಪರ್ ಮಿತ್ತು ಪೋಂದಿಲ್ಲ ಆ ಲವಲ್ ಒಂಜಿ ಮಿತ್ತು ಪೋದಾತನು ಅಂದು ಮಾರೆ ಖಾಲಿ ಸೂಂಟಿನ ಕಣ್ಣೆಲ್ಲ ಕೂಲಿನ ರೈಸ್ ಒಂದುಂಡು ಜೋರ್ ಬಗಲಿ ತೂಕ ತೂಕನಾ ತುರೆ ಸೂಂಟಿನ ಹೀರೋ ಫೋನ್ ಮಂತಿರ್ತುಲಿ ಅದೇ ಹಾಯ್ ಮನ್ಪ್ಲೆ ಚೋಕ ಚಿಕ್ಕ ಹಾಯ್ ಮನ್ಪ್ಲೆ ಹಾಯ್ ಮನ್ಪ್ಲೆ ಕನ್ಕುರ್ವೀರ ಅಮ್ಮೇರ್ ಪೊಲೀಸ್ ಹಾ ಬಚಾವ್ ಕೇಂದ್ ನಿಕುಲ್ದದ್ದಿ ಬಾಯ್ ಬಾಯ್ ಬಿಡ್ತು ಬಿನಿ ಅಕಲದ ಅದ ಖಾಲಿ ಮೂಕ ಬ್ರೇಕ್ ಸಗರ್ಲಕ್ಕ ಹಾ ಈ ವಿದ್ಯೆ ಈ ಬಾರಿ ಶೋಕ್ ಬರಂದಿಲ್ಲ ಅಂದಿಯ ಬಾರಿ ಫೊಳ್ ಬಾರ್ ಕೂಲಿ ಅಂತೂ ಎಪ್ಪ ಮುತ್ತು ಆತಾ ಮುತ್ತು ಮುತ್ತು ಐಟದು ಒತ್ತುವರ ತಾಲ್ ತಾಲ್ ಲೆಕ್ಕ ತೋಜುಣ ಐಟ್ ದೇವ ಪಾತರ್ಲೆ ಏನಕ್ಕೆ ಪಾತರ್ಲೆ ನಾಲ್ ನೆರ್ಪಿ ಟಾಪ್ನಾರಿ ರೇಗ ಅದಾ ಅಂಚ.